ಒಂಜಿ ಪೊರ್ಲುದ ತುಂಜಿ ತಿರ್ಲದ ನಮ್ಮ ಈ ತುಳುನಾಡು ಎಂಚಿತಿ ಮಗನು ಪಡೆದ ಪಾರ್ವತಿ ಅಂಚಿತಿ ಬಾಲಿಗ ತುಂಬುದಾರತಿ ಎಂಚಿತಿ ಮಗನ ಪಡೆದ ಪಾರ್ವತಿ ಮೊಜಿ ದೇಶಲು ಉಲಿಪನ ಮಲ್ಪರ ಪುನಚನ ಡಾಕ್ಟರ್ ಆಕಾಶ್ ರಾವ್ ಜೈನ್ ನೆನ್ನೊಟ್ಟುಗು ಬೈಲಿನ ಮಾತಾ ಬಿನೆಲ್ಲ ಈ ದೇಶದ ತುಳಲ್ ಕೊಟ್ಟಾದ ತುಳುವಾಕೆದು ಪುಟ್ಟರೈತ ಮಲ್ಕೊಡು ಬಂದು ಬಿಡಿನಪ್ಪು ಮಲ್ಕೊಂಡಿದ್ದಾರೆ. ತುಳುನಾಡದ ಸರ್ವಶಕ್ತಿಯನ್ನು ಕೊಟ್ಟಿರಬಾರದು. ತುಳು ಭಾಷೆ ಕಲ್ಪಡು ನನದ ಜೋಗುಲಿದು ತುಳುತ ತಿರುಳುದಾದೊಂಟ ಕೊಲ್ಲುದಾದೊಂಟ ತುಳುತ ಸಂಸ್ಕೃತಿಗೆ ನನದ ಜೋಗುಲಿಗೆ ಪರಿಚಯ ಮಾಡಿಕೊಡುವಂತಿನ ಒಜ್ಜೆ ಆಸೆ ಅಂಗಳ ವಿಜಯ ಕಾಲೇಜ್ ಮೂಲಕ ಅಂಚನೆ ಜೈ ತುಳುನಾಡು ಎಂತ ಒಟ್ಟು ಆಶ್ರಯರು ಮುಡಿಯಿನೆಂಚಿನ ಹೆಸರು ನಮ್ಮ ಮಾತು ವಿಚಾರ ಇಡೀ ವಿಜಯ ಕಾಲೇಜ್ ತುಳು ಲಿಪಿ ಗೊತ್ತಿಲ್ಲ ಇಜ್ಜಿ ಪಂಡದು ಸಂಪೂರ್ಣ ತುಳು ಲಿಪಿ ಸಾಕ್ಷರತಾ ಕಾಲೇಜ್ ಅವಾರ್ಡ್ ಪಂಡದು ಎನ್ನ ಆಸೆ ಎನ್ನ ಹಾರೈಕೆ ಅಪಗ നല്ല ಗೌರವ ಅಂಚನೆ ಎನ್ನ ಎತ್ತನೈಕ್ ಮಾದರೆಲ್ಲ ಸೊನ್ನೆ ಚಂದ ಉಂಟು ಮಾದರೆಲ್ಲ ಸೊನ್ನೆ ಚಂದ ನನ್ನ ಪಾತ್ರ ಸಂಘವನ್ನ ಮಸ್ತ್ ಕೇಳಿದರು ಐಕ್ಯದಾದ ಒಂದು ಒಂದೇ ಗೊತ್ತಾನೆ ಟಿವಿ ಗೊತ್ತಾನೆ ಫ್ರಿಡ್ಜ್ ಗೊತ್ತಾನೆ ಆ ಕಾಲ ಇತ್ತು ಜಾಸ್ತಿ ಯೋಚನೆ ನಾನು ದಾದವನ್ನು ಒಂದು ಕೇಳಿದ್ದಾರೆ ನಿಜ ತುಂಬದ ವಸ್ತುದಾದಕ್ಕೆ ಒಂದು ಕೇಳಿದ್ದಾರೆ ಹೆಂಗಲೆ ಯಾವುದ ನಮ್ಮ ಸಂಸ್ಕೃತಿನ ನಮ್ಮ ಒರಿಪವರು ತುಳು ಸಂಸ್ಕೃತಿ ಪನಗ ಬಾರಿ ನಮ್ಮ ತುಳು ಅಪ್ಪೆನ ಮಟ್ಟೆಂಡು ಪುಟ್ಟದಿನ ಜೋಕುಲು ತುಳು ಭಾಷೆ ನಮ್ಮ ಮಾತೃಭಾಷೆ ಅಂಚನೆ ತುಳುತ ಸಂಸ್ಕೃತಿ ಆಚಾರ ವಿಚಾರಕ್ಕೂ ನಂಬಿಕೆಗೂ ಪದ್ಧತಿಗೂ ಕಾರ್ಯಕ್ರಮಕ್ಕೂ ಅದರ ಓವೇ ಒಂಜಿ ಪರ್ಬ ಪಂಚಮಿನ ಅವೇನ ಆಚರಣೆ ಮಲ್ಪುನ ರೀತಿ ನೀತಿರುಪ್ಪು ಅವು ಮದ ಬಾರಿ ಪೊರ್ಲುದ ಸಂಪ್ರದಾಯಗಳು ಈ ಕಾರ್ಯಕ್ರಮದ ಕೇಳಿದ ಗಟ್ಟರು ನಮ್ಮ ಮಾತಾ